ಡಿಫರೆನ್ಸ್ ಉಂಟಾ ಅಕ್ಕ ಸುಮಾರ ಅಡೆ ಮುಟ ಒಂಜಿ ಪುರಿ ಪೋರೆ ಜಾಗ ಇದ್ದಾಳೆ ಆ ನಮ್ನೆ ಜಾಮಾತ್ ನಿಖಲ್ ತೂವಲ್ಲಿ ಅಲ್ಪ ಗೋಲ್ಕೊಂಡ ಫೋರ್ಟ್ ತೋಜೊಂದುಂಟು. ಸೊ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ನೆತ್ತ ಬಗ್ಗೆ ಫುಲ್ ಡೀಟೇಲ್ ಕೊರ್ಪೇನೆ. ಹಲೋ ಮಾತಿರೆಗ್ಲ. ಸೊ ಇನಿ ಕುಡಂಜಿ ಫುಡ್ ವ್ಲಾಗ್ ಮಂತೊಂದುಲ್ಲ. ಆಲ್ರೆಡಿ ಅಂಕಲು ಯಾನ್ಲ ಬಾವೆರ್ಲ ಪೋದು ಒಂಜಿ ಒಂಜಿ ಎಡ್ಡ ಹೋಟೆಲ್ ಹಿಡ್ದು ಪಾರ್ಸಲ್ ಕೊನದ. ಸೊ ಫಸ್ಟ್ ಓಪಂಡ ಆಲ್ಸಾಬಾ ಹೋಟೆಲ್ ಉಂದು. ಸೊ ನೆಟ್ ರಡ್ಡ್ ಫುಲ್ ಚಿಕನ್ ಬಿರಿಯಾನಿ ತಂದ. ಐದು ಬುಕ್ಕ ಕುಡೊಂಜಿ ಮೆಹಫಿಲ್ ಉಂದು. ಸೊ ನೆಟ್ ಒಂಜಿ ಪಾರ್ಸಲ್ಗೆ ತಂದ. ನೆಟ್ ಒಂಜಿ ಫುಲ್ ಚಿಕನ್ ಬಿರಿಯಾನಿ. ಸೊ ನೆತ್ತ ಕ್ವಾಂಟಿಟಿ. ಸೊ ರಡ್ಡ್ಲ ಎಂಕ್ಲು ಇತ್ತ ಆಯ್ತಾ ಟೇಸ್ಟ್ ಮಂತದ ರಿವ್ಯೂ ಮನ್ಪೊಡು. ಸೊ ಎಡ್ಡೆ ಉಂಡು ಒಂದು ಬಂದು. ಸೊ ಬಾವಿರೈನ ಅನ್ಪ್ಯಾಕ್ ಮಂತದ್ದು ಎಕ್ಸ್ಪ್ಲೇನ್ ಮನ್ಪೇರು ದಾದ ಮತ್ತ ಅಂದು. ಸೊ ರೆಡಿ ಆಗ್ತಂದು ತೋಲಿ ರೇಟ್ ಬರೋಕನತ್ತು ದೀತ ಒಂಜನ ಕಾತೊಂದುಂಡು. ಬೇರೆ ಒಂದು ಸಾಬಾ ಹೋಟೆಲ್ ಅದೇ ಅಲ್ಸಾಬಾ ಹೋಟೆಲ್. ಸೊ ನೆಕ್ಕೇತ್ ಒಂಜಿ ಬಿರಿಯಾನಿಗೆ ಒಂಜಿ ಬಿರಿಯಾನಿ 120 ರೂಪಾಯಿ ತುಲೆ ಕ್ವಾಂಟಿಟಿ ತುಲೆ ನಿಕ್ಲ 120 rupees ದ ಬಿರಿಯಾನಿ ಈತು ಕೊರ್ಪೆಂಜಿ. ಸೊ ಒಂಜಿ ಮಲ್ಲ ಪೀಸ್ ಕೊಡ್ತೇವೆ ಏತ್ ಮಲ್ಲ ಪೀಸ್ ತುಲೆ ಮಲ್ಲ ಪೀಸ್ ಉಂಡ ನೆಟ್ಟ. ಸೊ ತೋಲಿ ನಿಕ್ಲಿಗೆ ಸೊ ಬುಕ್ಕ ಒಂದು ಗ್ರೇವಿ ಬರ್ಕೊಂಡು ಹೋಯ್ತು ಗ್ರೇವಿ ತುಕ ಒಂದು ನಾರ್ಮಲ್ ಒಂಜಿ ಬ್ರಿಂಜಾಲ್ದ ಗ್ರೇವಿ ಸ್ವಲ್ಪ ಪೆಪ್ಪಡೆ ಒಂದೊಂದು ಹಾಂ ಬೊಕ್ಕ ಒಂದೊಂದು ಜಾಣ ಓಕೆ. ಮೆಹಫಿಲ್ದ ಬಿರಿಯಾನಿ ಓಕೆ. ಒಂದು ಫುಲ್ ಬಿರಿಯಾನಿ ಓಕೆ. ಒಂದು ಹಾಫ್ ಅತೆ ಹಾಫ್ ನಮ್ಮ ರಡ್ಡದೆ ತೊನ್ನ ಓಕೆ. ಒಂದಿತ್ತ ಸಿಂಗಲ್ ಬಿರಿಯಾನಿ. ಸೊ ಒಂದು ಫುಲ್ ಬಿರಿಯಾನಿ ಸಿಂಗಲ್ ಬಿರಿಯಾನಿ ದಾದ ಡಿಫ್ರೆನ್ಸ್ ಕ್ವಾಂಟಿಟಿ ಡಿಫರೆನ್ಸ್ ಉಂಟು ತುಲೆ. ಓಕೆ. ಪ್ಯಾಕೆಟ್ ಇಟ್ಟು ತೋಜಿ ಸಿಂಗಲ್ ಪಂಡ ಒಂದು ಹಾಫ್ ದ ಲೆಕ್ಕ ತೋಜೋಡು ಬಟ್ ಹಾಫ್ ಪಂಡ ಒಂಜಿ ಫುಲ್ ದ ಲೆಕ್ಕನೇ ಕೊಡ್ತೇವೆ. ಊರ್ದ ಫುಲ್ ಸುತ್ತು ಬಾಟ್ರಜ್ಜಿ. ಓಕೆ. ಹಿಂಗೆ ತೂಲೆ ಒಂಜಿ ಫುಲ್ ಬಿರಿಯಾನಿದ ಕ್ವಾಂಟಿಟಿ ತುಲೆ ಇದು ರಡ್ಡೆಲ್ಲ ಕಂಪೇರ್ ಮಾಡ್ತಾರೆ ಗೊತ್ತಾಗುದು. ಒಂದು ಸಿಂಗಲ್ ಒಂದು ಫುಲ್ ತುಲೆ ಮತ್ತು ರೈಸ್ ತುಲೆ ಹೆಂಚೊಂಡೊಂದು ಒಂದು ತುಲೆ ಮತ್ತು ರೈಸ್ ತುಲೆ. ಸೊ ನೆಟ್ ಬತ್ತದ ಒಂಜಿ ಫುಲ್ ಪೀಸ್ ಉಂಡು ಕೂಡ ಒಂಜುಂಡ ಪೀಸ್ ಎತ್ತುಂಡು ಮೂರು ರಡ್ಡು ಪೀಸ್ ಉಂಡು ಬೆಚ್ಚೊಂಡು ಅವು ಪ್ಯಾಕೆಟ್ ಇಂಚುಂಡು ಕೊಜಪ್ಪುಲ ಒಂಚೂರು ಸ್ಟ್ಯಾಂಡರ್ಡ್ ಇಟ್ಲಕೊಂಡು ಪಂಡ ಒಂದೆತ್ತ ಪ್ಯಾಕೇಜ್ ವೈಸ್ ಅದೇ ಒಂದು ಒಂದುಂಡು. ಸೊ ರೇಟ್ ದ ಡಿಫರೆನ್ಸ್ ಇಜ್ಜಿ ರೆಂಡೈಕ್ಲ ಸೇಮ್ ಬರು. ಸೊ ಒಂದರ ಟೇಸ್ಟ್ ಮಾಡ್ಕನ ಓಕೆ. ಅವಾದ ಬುಕ್ಕ ಒಂದು ಮೆಹಫಿಲ್ದ ಸ್ವೀಟ್ ಲಗೆ ತೊಂದ. ಸೊ ಸ್ವೀಟ್ ದಾದಂದು ಎಂಕಲು ಒಂದೇ ರಡ್ಡೇನು ಫಸ್ಟ್ ರಿವ್ಯೂ ಮಂತದ್ದು ಓವು ಬೆಸ್ಟ್ ಉಂಡು ಒಂದು ಪಂಡದು ತೂದಾಯಿ ಬುಕ್ಕ ಮೆಹಫಿಲ್ದ ಫೇಮಸ್ ರಡ್ಡು ಸ್ವೀಟನ್ನು ಪನ್ಪ ಹೂ ಮಾತ ಅಂದೆ ಬವರೆ ಸ್ಟಾರ್ಟ್ ಮಾಡ್ಕೋಣ. ಯಾನೊಂಜಿ ಒಂದೊಂದು ಜಸ್ಟ್ ತೋಡ ಬರ ಟೇಸ್ಟ್ ತೋಲಿ ನಿಕ್ಲೆಗೆ. ಇನ್ನೂ ಒಂದು ಡಿಫ್ರೆಂಟ್ ಟೇಸ್ಟ್ ಉಂಟು ಸತ್ಯ ಬಂದು ಸೀರಿಯಸ್ಲಿ
ಒಂದು ಪೀಸ್ ತೆಪ್ಪುಗ ಸೊ ಪೀಸ್ ತೊಗೊಳ್ಳಿಕ್ಲಾಗ ಮಸ್ತ್ ಸಾಫ್ಟ್ ಉಂಡು ಉಪ್ಪ ಉಂಡು ಸೊ ಅವೊಂದು ಕಡೆ ಗ್ರೇವಿ ಇತ್ತು ಅದೇ ಬರ್ಚಾ ನವ್ಯನಾ ಹೋ ಒಂದು ಮೆಹಫಿಲ್ದ ಬರ್ಚಿ ಓಕೆ ಈ ಬಿರಿಯಾನಿದ ಟೇಸ್ಟ್ ಜಸ್ಟ್ ರೈಸ್ ದೆಪ್ಪೆ ಚೂರು ಆಯ್ತಾ ಒಂದು ಪಾಡೊಂದು ತೂಲೆ ರೈಸ್ ಎತ್ತು ಉದ್ದುಂಡು ಸೊ ಕ್ವಾಂಟಿಟಿ ಆಯ್ತು ತೋಲಿ ಸೊ ಒಂದರ ಟೇಸ್ಟ್ ಮಾಡ್ಬೇಕು ಜಸ್ಟ್ ರೈಸ್ ಮಾತ್ರ ತಿನ್ನೊಂದಿಲ್ಲ ಡಿಫ್ರೆನ್ಸ್ ಉಂಟು ಮಾರೆ ಒಂದೂಲ ಅಡ್ಡೆ ಉಂಡು ಆ್ಯಕ್ಚುಲಿ ಇಂಕ್ ಆಲ್ಸಾಬಾರ್ದು ಮೆಹಫಿಲ್ ಚೂರು ಬೆಟರ್ ಅಂತ ತೋಜುಂಡು ಬಟ್ ರಡ್ಡುಲ ಆಲ್ಮೋಸ್ಟ್ ಒಂಜೇ ಲೆಕ್ಕ ಒಂದುಂಡು ಬಟ್ ಹಿಡಿದು ಚೂರು ಬೆಟರ್ ಪಂಡೊಂದು ಅಲ್ಟಿಮೇಟ್ ಉಂಡು ಮಾತ್ರ ಟೇಸ್ಟ್ ವೈಸ್ ಸೊ ಮೆಹಫಿಲ್ದ ಒಂಜಿ ಪೀಸ್ ಕಬಾಬ್ ದಿತ್ತ ತೂಕ ಸೊ ಮಸ್ತ್ ಸಾಫ್ಟ್ ಆದುಂಡು ಜ್ಯೂಸಿ ಅದು ತೂಲಿ ತುಲೆ ಬೆಸ್ಟ್ ಉಂಡು ಒಂದು ಮೆಹಫಿಲ್ ಒಂದು ಗ್ರೇವಿ ಕೊಡ್ತಾರೆ ಜಸ್ಟ್ ಒಂದು ಚೂರು ಗ್ರೇವಿ ಬಾರ್ದು ತುಪ್ಪ ಹೆಂಚುಂಡು ಟೇಸ್ಟ್ ಬರ್ಕೊಂಡೊಂದು ರೈಸ್ ತೋಲಿ ಒಂದು ಆ್ಯಕ್ಚುಲಿ ಬ್ರಿಂಜಾಲ್ ಬುಕ್ಕ ಈ ಹುರಿ ಕಡಲೆ ಬರ್ಪುಣತ ಆಯ್ತ ಒಂಜಿ ಗ್ರೇವಿದೆಲ್ಲ ಕಮಲ್ದಿರ ಪಂಡ ಆ್ಯಂಡ್ ಗ್ರೈಂಡ್ ಮಾಡ್ತಾನೆ ಗ್ರೇವಿ ಅವೇ ಫ್ಲೇವರ್ ಬರೋದುಂಡು ಬೆಸ್ಟ್ ಉಂಡು ಮಾತ್ರ ಸೊ ಒಂಜಿ ಲೆಗ್ ಪೀಸ್ ತೆಗೆದು ನೆಟ್ಟು ಸೊ ನಾನು ಮಾತ್ರ ತಿಂದು ಮುಗಿಪೋಡು ಐಟ್ ದುಂಬು ಕೂಡ ಒಂಜಿ ಸ್ವೀಟ್ ಉಂಡು ರೆಡ್ ಬಿರಿಯಾನಿಲ ಫಿನಿಶ್ ಆಂಡ್ ಐಟ್ ಎಂಕ್ ಪರ್ಸ್ನಲ್ ಅದು ಮೆಹಫಿಲ್ ನೆತ್ತ ಬಿರಿಯಾನಿ ಎಡ್ಡೆ ಅಂಡು ಇಷ್ಟ ಅಂಡು ಸೊ ಎಡ್ಡೆ ಟೇಸ್ಟ್ ಆದಿತ್ತನು ಸೊ ಎರಡಲ್ಲ ಹೈದರಾಬಾದ್ ಬತ್ತಾರಲ್ಲ ಅತ್ತಂಡ ಒಂಜಿ ಪ್ಲ್ಯಾನ್ ಮಲ್ತಿತ್ತಾರ ಬರ್ಪನ ಇಂಚಿನ ಬಿರಿಯಾನೀಸ್ ಪೂರ ಟ್ರೈ ಮನ್ಪುಲೆ ನಾನ್ ವೆಜ್ ದಕ್ಲಿಕ್ಕೆ ಒಂಜಿ ಮಸ್ತ್ ಆಪ್ಷನ್ಸ್ ಉಂಟು ಬಿರಿಯಾನಿಡ್ ಸೊ ವೆಜ್ ದಕ್ಲಿಕ್ಕೆ ಇಪ್ಪು ಬಟ್ ಇಗಳು ಸದ್ಯಕ್ಕೆ ವೆಜ್ದಂಚಿ ತರೆಬಾಡ್ ಲೆಕ್ಕನ ಇಜ್ಜಿ ಖಾಲಿ ನಾನ್ ವೆಜ್ದ ಮಾತ್ರ ಕಾನ್ಸಂಟ್ರೇಷನ್ ಅಂತಂದಿಲ್ಲ ಆಯ್ತು ಒಟ್ಟಿಗೂ ಮೆಹಫಿಲ್ ಹೋಟೆಲ್ಡ್ ಮಸ್ತ್ ಕ್ರೌಡ್ ಇತ್ತು ಆ್ಯಕ್ಚುಲಿ ರೆಡ್ ಹೋಟೆಲ್ ಇಡ್ಲ ಮಸ್ತ್ ಕ್ರೌಡ್ ಇತ್ತು ಸೊ ಅವು ತೂದೆ ಹೆಂಗೆ ಗೊತ್ತಾನು ಒಂದು ಎಡ್ಡೆ ಫೇಮಸ್ ಹೋಟೆಲ್ ಬುಕ್ಕ ಎಡ್ಡೆ ಟೇಸ್ಟ್ ಉಂಡು ಬಂದು ಫುಡ್ ಪೂರ ಸೊ ವರ್ತ್ ಎಡ್ಡೆ ಇತ್ತು ರೇಟ್ ವೈಸ್ಲ ತೂವಾರ ಪೋಂಡ ವರ್ತ್ ಸೊ ನೆಕ್ ಎತ್ತು ಬೇರೆ ಒಂದಕ್ಕೆ ಮೆಹಫಿಲ್ಗೆ ಇರುತ್ತ ಫ್ಯಾಮಿಲಿ ಬಿರಿಯಾನಿ ಸೊ ಐಟ್ ಮಲ್ಲ ಜಂಬೋ ಪ್ಯಾಕ್ ಉಂಡಲ್ಲ ಸೊ ಜಂಬೋ ಪ್ಯಾಕ್ ಪಂಡ ಫುಲ್ ಫ್ಯಾಮಿಲಿ ಒಂಜಿ 4-5 ಜನ ತಿನ್ನೋರಿ 4 ಜನ 4-5 ಜನ ತಿನ್ನೋರಿ ಆರಾಮ್ಸೆ ಸೊ ಒಂದು 2 ಜನ ತಿಂದ ಅವ್ರು ಎಡ್ಡೆ ಎತ್ತಾನೆ ಬುಕ್ಕ ಅವಳು 120 ರೂಪೀಸ್ ಸಿಂಗಲ್ ಉಂದೈತೆ ಸಿಂಗಲ್ ಪಂಡ ನಮ್ಮ ಊರದ ಫುಲ್ಲು ಆ್ಯಕ್ಚುಲಿ ಮುಲ್ತ ಒಂಜಿ ಹಾಫ್ ಲೆಕ್ಕ ಅವ್ಳು ಎಡ್ಡೆ ಎತ್ತಾನೆ ಟೇಸ್ಟ್ ಇತ್ತು ಸೊ ಅವಾದ ಮೆಹಫಿಲ್ ಹೋಟೆಲ್ ಕೂಡ ರಡ್ಡು ಒಂಜಿ ಸ್ಪೆಷಲ್ ಸ್ವೀಟ್ ಆರ್ಡ್ರ್ ಮಂದ ಆ ಸ್ವೀಟ್ದ ಪುದರ್ ಬಾವೇರ್ ಪನ್ಪೇರು ದಾದಂದು ಒಂದು ಡಬಲ್ ಕ ಮೀಟ ಡಬಲ್ ಕ ಮೀಟಾಗಿ ಒಂದು ತುಲೆ ನೆಟ್ಟ ಮಿತ್ತು ಒಂಥರ ಸೇಮೆದಲ್ಲಿ ಕೊಂಡು ಸ್ವೀಟ್ ಹಲ್ವಾ ಟೈಪ್ ಉಂಡು ಬುಕ್ಕ ಕುಬಾನಿ ಕ ಮೀಟ ಒಂದು ಕುಬಾನಿ ಕ ಮೀಟಾಗಿ ಕುಬಾನಿ ಪಂಡ ಆಪ್ರಿಕಾಟ್ಸ್ ಇಂಗ್ಲಿಷ್ ಆಪ್ರಿಕಾಟ್ ಪಂಡ ಕನ್ನಡ ಆಪ್ರಿಕಾಟ್ಸ್ ಓಕೆ ಜಾಮೂನ್ ಲೆಕ್ಕ ಉಂಡು ಒಂಥರ ಕುಬಾನಿ ಪನ್ಪೇರ್ ಆಪ್ರಿಕಾಟ್ ಪನ್ಪೇರ್ ಆ್ಯಕ್ಚುಲಿ ಸೊ ನೀನು ಟೇಸ್ಟ್ ಮಂತದ್ದು ತುಕ ಹೆಂಚೊಂಡು ಸೊ ಫಸ್ಟ್ಗೆ ಕುಬಾನಿ ಕಮೀಟ ತುಕ ಮತ್ತು ಮಿತ್ ಶುಗರ್ ಸಿರಪ್ ತಲೆಕೊಂಡು ಸೊ నేను ಇಂಚ ಪಾಡ್ದು నేను ಇದ್ದೆತ್ತೊಂದು ಸೊ ಓಕೆ ಇದು ಆ್ಯಕ್ಚುಲಿ ಆತನ ಒಂದು ಫ್ರೂಟ್ ಈ ಫ್ರೂಟನ್ನು ಡ್ರೈ ಫ್ರೂಟ್ ಲೆಕ್ಕ ಬರ್ಕೊಂಡು ಸೊ ಒಂದೇನು ಶುಗರ್ ಸಿರಪ್ ಪಾಡ್ತೀನಿ ಒಂಥರ ಡಿಫ್ರೆಂಟ್ ಟೇಸ್ಟ್ ಯಾನೊಂದು ಒಲ್ಪಲ ಟೇಸ್ಟ್ ಮಲ್ತಜ್ಜಿ ಆ್ಯಕ್ಚುಲಿ ನಮ್ಮ ಊರುಡು ಟೇಸ್ಟ್ ಮಲ್ತಜ್ಜಿ ಊರುಡು ತಿಕ್ಕುನಲ್ಲ ಇಜ್ಜಿ ಬಾನೊಂದಲ್ಲಿರು ಒಂದು ಆ್ಯಕ್ಚುಲಿ ಒಂಜಿ ಡ್ರೈ ಫ್ರೂಟ್ಗೆ ಶುಗರ್ ಸಿರಪ್ ಪಾಡ್ದು ಕೊಡ್ತೀರಿ ಆಪ್ರಿಕಾಟ್ಗೆ ಸೊ ಆಪ್ರಿಕಾಟ್ ಬಣ್ಣದಾದಂದು ಕೊಟ್ಟಿಜ್ಜಿ ಬಟ್ ಸೂಪರ್ ಉಂಡು ಒಂದೊಂಜಿ ಟೇಸ್ಟ್ ತೋಲಿ ನಿಕ್ಲಿಗೆ ನೆಟ್ಟು ತೋಜುನ್ ತುಲೆ
ಇಂಚೆ ಪುಂಡು ಫ್ರೂಟ್ಸ್ ಅವೇನು ಡ್ರೈ ಮಲ್ತದ್ದು ದಿಪ್ಪೇರು ಸೊ ಅವೇನು ಶುಗರ್ ಸಿರಪ್ ಪಾಡ್ನ ಸೊ ತೂಲೆ ಆಪ್ರಿಕಾಟ್ ಅಂದುಂಡು ನೆಟ್ ಉಂಡು ಹೈ ಬಿ ಪಿ ಕಂಟ್ರೋಲ್ ಆಪುಂಡು నేను ತಿಂದನ ಅದು ಅಂಡ್ ಎಂಕೊಲ್ ತಿಂತನ ಬಿರಿಯಾನಿಗೆ ಬಿರಿಯಾನಿ ಚೀಪೇಗ್ಲ ಪೂರ ಬಿ ಪಿಲ ಕಂಟ್ರೋಲ್ ಆವು ಓಕೆ ಇತ್ತ ನೆಕ್ಸ್ಟ್ ದ ಬರ್ತದೆ ಡಬಲ್ ಕಮೀಟಾಗೆ ಸೊ ಡಬಲ್ ಕಮೀಟ ಟೇಸ್ಟ್ ಮನ್ಪುಗೋರ ಸೊ ಒಂಜಿ ಪೀಸ್ ಸೈಡ್ದು ತೊಂಬೆ ತೋಲಿನಕ್ಲೆಗ್ ಒಂದು ಬ್ರೆಡ್ಡೆಡ್ ಮನ್ಪನೆಗೆ ಬಟ್ ಒಂದು ಬ್ರೆಡ್ ಇಲ್ಲ ನಾರ್ಮಲ್ ಬ್ರೆಡ್ ಹತ್ತು ಆಕ್ಚುಲಿ ಮುಘಲ್ ಕುಸಿನ್ ಓಕೆ ಹೈದರಾಬಾದ್ ಸ್ಪೆಷಲ್ ಸೊ ಹೈದರಾಬಾದ್ ನಿಕ್ಲ ಕೇಂದಿಪ್ಪರು ಜಾಸ್ತಿ ಹೈದರಾಬಾದ್ ನಮ್ಮ ದುಂಬುದ ಪಾಠ ಪುಸ್ತಕಗಳು ಪೂರ ಜಾಸ್ತಿ ನಿಜಾಮರ ಆಳ್ವಿಕೆ ಮೊಘಲರ ಆಳ್ವಿಕೆ ಅಂಚೆ ಪೂರ ಬರೋಂದಿತ್ತು ಸೊ ಅಕ್ಲೇನ ಆ ಟೈಮ್ದ ಒಂಜಿ ಇಂಚಿನ ಪನ್ಪೇರು ಸಾಂಪ್ರದಾಯಿಕ ತಿಂಡಿ ಇದನ್ನ ಸ್ವೀಟ್ ಅಂತ ಪನೋಲಿ ಸೊ ಒಂದಿತ್ತು ಅವೇ ಒಂದು ಆ್ಯಕ್ಚುಲಿ ಡಬಲ್ ಕಮಿಟ್ ಎಡ್ ಉಂಡು ಸೂಪರ್ ಉಂಡು ಆ್ಯಂಡ್ ಬುಕ್ಕ ಮುಂದುಲ ಸಾಕದುಂಡು ಸೊ ಬಾವೇರ ಟೇಸ್ಟ್ ಮಂತ್ ಪನ್ಪೇರು ಎಂಚೊಂಡು ಯಾಕೆಂತ ಲೈಕ್ ಉಂಡು ತೂಲೆ ಟೇಸ್ಟ್ ಮಂತ್ ಎಂಚೊಂಡು ಲೈಕ್ ಉಂಡು ಸೂಪರ್ ಉಂಡು ಓಕೆ ಬಿಟ್ಟಂಡು ಅದೇ ಟೇಸ್ಟ್ ವೈಸ್ ಇನ್ನು ರೆಡ್ ಬಿರಿಯಾನಿದ ರಿವ್ಯೂ ಮಲ್ತದಾಂಡು ಸ್ವೀಟ್ಲ ತಿಂದ ಸೊ ಎಡ್ಡೆ ಇತ್ತಂಡು ನೀತು ಒಂಜಿ ಡಿಫ್ರೆಂಟ್ ಟೇಸ್ಟ್ ಆ್ಯಕ್ಚುಲಿ ಇತ್ತು ದಿನಾಡ್ದಕ್ಕ ಬಿರಿಯಾನಿ ಟೇಸ್ಟ್ ಮಂತ್ನಾಡ್ದಕ್ಕ ಮಂತನ ಇಟ್ಟು ಉಂದುಲ ಒಂಥರ ಡಿಫ್ರೆಂಟ್ ಟೇಸ್ಟ್ ಇತ್ತು ಮಸ್ತ್ ಖುಷಿ ಅಂಡು ಸೊ ಚಾನಲ್ ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಂತ್ ಜರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತೊಗೊಂದಿಪ್ಲೆ ಅಂಚನೆ ನೋಟಿಫಿಕೇಷನ್ಗೆ ಬೆಲ್ ಬಟನ್ ಒತ್ತಲೆ ಸೊ ನನ್ನತ್ತು ಎಡೆಡ್ ಕಂಟೆಂಟ್ ಬರ್ಪ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್